ಹಾಯ್ ಸೊಲ್ಮೇಲೆ ಮಾತಾಡಕ್ಲಾ ಎಂಚೊಲ್ಲರು ಮಾತಾಡಲ್ಲ ಅಚ್ಚು ಹಾಯ್ ಪನ್ಪು ಜನ ಹಾಯ್ ಶ್ರೇಯು ಹಾಯ್ ಸೊಮ್ಮಲ್ ಮಾತಾಡ್ಲ ಪಲ್ಲೆ ಇರು ಬಲ್ಲೆ ದುಗ ಹಾಯ್ ಹಾಯ್ ಸೊಮ್ಮಲ್ ಮಾತಾಡ್ಲ ಎಂಚೊಲ್ಲರು ಮಾತಾಡಲ್ಲ ಎಂಚ ಉಲ್ಲರು ಮಾತಾಡಲ್ಲ ಎಂಚ ಉಳ್ಳ ಮಾತಾಡ್ಲ ಸೌಖ್ಯನಾ ಸೌಖ್ಯನಾ ಎಂಕ್ಲ ಸೌಖ್ಯನಿ ಎಂಕದಲ್ತೇನೆ ಎಂಕ್ಲದ ಸ್ಕೂಲ್ ಬರ್ತನೆ ಆತೆ ಎಂಕಿತ ಸೂಲು ಮಾತಾಡ್ತೆ ಹಾಂ ಅಮ್ಮಗಿರಿ ಲಜ್ಜೆ ಬುಕ್ಕ ಬೇತೆ ಬೆತ್ತೆ ಪುಲಿಯ ಪುಲಿ ಇಜ್ಜಿ ಮುಲ್ಯಾಗ ಪ್ಯಾರಿಜ್ಜಿ ಬುಕ್ಕ ಉಕ್ಕ ಹ್ಞೂ ಇದು ಟ್ಯೂಷನ್ ಪೋಯ್ಜ ಎಂಕ್ಲ ನೀ ತೂತ್ರ ಬೈಂಚಿ ದಾಯ ಪೋಯ್ಜರು ದಾರ ಅಮ್ಮಗ ಲಜ್ಜೆ ಹಾಂ ಕೆ ಯಾನಿತ್ತೆ ಜೋಕ್ಲಿನ ಸ್ಕೂಲ್ ಉಡ್ಲೆ ತೊಂದು ಬತ್ತನ ಆತಿ ಇನಿ ಎಂಕ್ ವೀಕ್ ಆಫ್ ಅಂಚ ಇಲ್ಲಡೈತೆ ಯಾನಿನಿ ಪಗಲೇನು ವೀಡಿಯೋ ಮಲ್ಪೊಡ್ಗ್ರೆ ತೋಯ್ತೆ ಬೊಲ್ಪುಗು ಬೊಕ್ಕ ಎಂಕ್ ಟೈಮ್ ಆಯ್ಜಿ ಒಂಜೊಂಜಿ ಕೆಲಸ ಅನ್ನಕ ಬೊಕ್ಕ ಫುಲ್ ಬ್ಯುಸಿ ಆದ ಪೋಯೆ ನೀನು ಬೊಕ್ಕ ಮಧ್ಯಾಹ್ನದ ಮಂತೆ ಮಂಡ ಇನ್ನು ಗಟ್ಟಿ ಜೆತ್ತೇನು ಹೊರತ ಬೇಲೆ ಅದು ವನಸ ಅದು ಒಂಜಿ 2 ಗಂಟೆಗೆ ಜೆತ್ತಿನ ಉಂಡತ 3:30 ಮುಟ್ಟೆನ್ ಬಾಕಿ ಗಟ್ಟಿ ಇದ್ರೆ ಮಸ್ತ್ ಖುಷಿ ಅಣ್ಣಿಂಕಿನಿ ಸುಮಾರು ದಿನ ಇಲ್ಲಕ ಒಂದು ಎಂಕ್ ರಜೆ ತಿಕ್ಕದು ಪಂಡೈತೆ ಎಂಕ್ಲೆ ಚಿನ್ನೋತ್ಸವ ಒಂದುಂಡು ಅಂಚ ಎಂಕ್ ಕರಿ ಸಂಡೆ ಎತ್ತು ಐನ ಕರಿ ಸಂಡೆ ಎಂಕ್ ರಜೆ ತಿಕ್ಕದನ ಸೊ ಆ ಸಂಡೇರ್ದು ಕೂಡ ಸಂಡೆ ಮುಟ್ಟ ಡ್ಯೂಟಿ ಮಂತೆ ಮುರಣಿ ಸಂಡೆಲ ಡ್ಯೂಟಿ ಇತ್ತು ಎಂಕ್ ಸೊ ಐರ್ದು ಬುಕ್ಕ ಕಂಟಿನ್ಯೂಸ್ ಎಂಕ್ ಇನಿ ಗುರುವಾರ ಮುಟ್ಟ ಎಂಕ್ ಡ್ಯೂಟಿ ಇತ್ತನತ ಅಂಚೆ ಹಿಂಗೆ ಮಸ್ತ್ ಲಾಂಗ್ ಆಯ್ಲಕ ತೋಜೊಂದು ಎಂಕ್ ಒಂಜಿ 2 ವಾರ ರಜೆನೇ ತಿಕ್ಕದ ಜಾಪ್ ಅನ್ಪುನ ಫೀಲ್ ಆವೊಂದುಂಡು ಸೊ ಅಂಚೆ ಮಸ್ತ್ ಬಂಡ ಮಸ್ತ್ ಸುಸ್ತಾವಾಯ್ತು ನೀನು ಒಂಜಿ ಕೆಲಸ ಪೂರ ಎನ್ನ ಇಲ್ಲದ ಬೇಗ ಮುಗಿತದ ಮಧ್ಯಾಹ್ನ ಜುಪ್ಪುಡು ಪಂಡದು ಗ್ರೇತೋ ಐತೆ ಪಂಡ ಜೋಕುಲ ಸ್ಕೂಲ್ ಪೋತಾರ ಎಂಕ್ ಉಪದ್ರ ಅಂತ ಕ್ಲಿಯರ್ ಲೆಜ್ಜ ನೀನು ಮೂಜರೆಕ್ ಲಕ್ಕುನಾಗ ಅವ್ರ ಅಪ್ಪ ಫ್ಲಾಶ್ ಅನ್ ಎಂಕ್ ಜೋಕ್ಲಿನ ಸ್ಕೂಲ್ ಉಡ್ಲೆತ ಬರೋಡೊಂದು ಮುಕ್ಳು ಸ್ಕೂಲ್ ಬಿಡ್ದಿತ್ತೆ ಬಲ್ಪಿಗೆ ಯಾನೆ ಬಿಡ್ನ ಮುಕ್ಲಿನ ಸ್ಕೂಲಿಗೆ ಲೆತ ಬರ್ರ ಅಂದ ಎಂಕ್ ಎಂಜಿನ ಪಂಡ 3:55 ಎಂಕ್ ಸ್ಕೂಲ್ಗೆ ಎತ್ತೋಡೆ 15 ನಿಮಿಷ ಯಾವುದು ಸ್ಕೂಲ್ ಪ್ಯಾರಮಲ್ ಪಡ್ದು ಆಂಡ್ಲ ಒಂಜಿ ಮಿನಿಮಮ್ 20 ನಿಮಿಷ ಅಂದೇನು ದಿಯೋಡಾಪುಂಡು ದಯ ಪಂಡ ಸ್ಕೂಲ್ ಪುರ ಒಂಜೇ ಟೈಮ್ ಬಿಡ್ಪುಣಾತ ಅಪಗ ಮಾತ ಸ್ಕೂಲ್ ವ್ಯಾನ್ ಪುರ ಓರೋನ ಪಿದಾಡ್ನಾಗ ಅಲ್ಲೆಲ್ಲ ಜಾಮ್ ಆದಿಪ್ಪುಡು ಟ್ರಾಫಿಕ್ ಜಾಮ್ ಫುಲ್ ಅಪ್ಪಾಗ ಒಂಜಿ 5 ನಿಮಿಷ ಎಕ್ಸ್ಟ್ರಾ ದಿಯೋಡಾಪುಂಡು ಓಲ ಬಾಕಿ ಅಂಡ ಪಂಡದು ಬೊಕ್ಕ ಅಂತಲೆ ಶ್ರೇ ಎಕ್ಕಳಂದಲೆ ದಾದ ಶ್ರೇಯು ದಾಯ್ದ ತಟ್ಟುನ ಶ್ರೀ LKG ಬಾಲೆನ್ ತಟ್ಟಡೆ ಇದು ಮಲ್ಲ ಗೋನೆ ಬಾಲೆನ್ ಇವಂತಲೇ ಪಡದೆ ಮುಲ್ತೇವೆ ಅವ ಆಯೆಲ್ಲ ತೋಜೋಡಿಗೆ ವೀಡಿಯೋಡು ಜನಾಗಿ ಬೇಜಾರಾಪುಂದಿಗೆ ಆಯ್ತಾ ಶ್ರೇಯು ಎಕ್ಕಡ್ಬೇಕಲ್ಲ ಆಗಿ ಒಂದುಲ್ಲ ಹಿಂಗೆ ಪಾತ್ರ ಬಿಡು ಒಂದಿಜ್ಜೆ ಶ್ರೇಯು ತೊಲೆ ಮುಳುಲ್ಲೆ ಪಲ್ಲೆ ದಾದ ಬದ್ದರುಂಡಿರಿ ಪಾತೆರ ದಾಲೇಜಿ ಪಕ್ಕಡ ಒಬ್ಬ ಪಡೊಂದಿಲ್ಲ ಅದಾ ಅದೇ ಶ್ರೇಯು ಪಕ್ಕಡ ಒಬ್ಬ ಪಡ್ನದ ಮುರಣಿ ಎಂಚಿನ ಪಂಡ ಆಯ್ನ ವೀಡಿಯೋ ಮಲ್ ತೊಯ್ತೆ ಏನು ಮೊಬೈಲ್ ಪತ್ತೊಂದು ಪಂಪನ ಹಾಯ್ ಫ್ರೆಂಡ್ಸ್ ಸೊಲ್ ಮೇಲೆ ಮಾತಾಡಕ್ಲ ಬೊಕ್ಕ ಎಂಚೊಲ್ಲರು ಮಾತೇರ್ಲ ಇನಿ ಅಮ್ಮನೊಟ್ಟಿಗೆ ಏನು ಶಾಲೆ ಪೋಂದಿಲ್ಲೇ ಬೊಕ್ಕ ಎಂಚಿನವ್ರು ಪಣ್ಣೊಂದಿತ್ತಿ ಮನ್ಪುನ ಕಾಮಿಡಿನ ವೀಡಿಯೋ ಮಲ್ಪೊಡುಂಗ್ರೆ ತೋಯ್ತೆ ಬಟ್ ಏನಟ ಒಂಜಿ ಮೊಬೈಲ್ ಇಪ್ಪುನ ತಂದು ಕೂಡ ಒಂಜಿ ಮೊಬೈಲ್ ಇತ್ತದ್ರೆ ಏನು ವೀಡಿಯೋ ಮಲ್ತದ್ವೆ ಏನು ಸೊ ಇತ್ತೆ ಸ್ಕೂಲ್ ಹಿಡ್ದು ಬತ್ತಾಂಡ ಬಂದಾಗ ಎಂಕ್ಲ ಕ್ಯಾಂಟೀನ್ ಇಪ್ಪೋದು ಅಲ್ಪನೆ ಚಾ ಪುರ ಪಡೆದು ಬತ್ತ ಕಲ್ತಪ್ಪ ಇತ್ತ ನೀನು ಕಲ್ತಪ್ಪಲ್ಲ ಕಟ್ಟಿ ಚಾ ಪಡೆದು ಬತ್ತಾತ ಚೆಯ್ಯೋ ಖುಷಿ ಅನ್ನತ್ತ ಪಪ್ಪ ನಡೆಬೋದು ಮಕ್ಕ ಎಂಕ್ಲ ಬೇಬಿ ಕ್ಯಾರ್ ಪೋದು ಬಿಡ್ದು ಬರ್ಪ ಅಂದರೆ ಏನು ಗ್ರೇತ್ ಹೋಯ್ತೆ ಪಂಡ ಬೈಯಾಗ 5 ಗಂಟೆ ಹಿಡ್ದು ಟ್ಯೂಷನ್ ಉಂಡು ಮಕ್ಳು ಎಂಕ್ಲ ಬೇಬಿ ಕ್ಯಾರ್ಡ್ ಅಲ್ಪ ಎಂಕ್ಲ ಶೋರೂಮ್ ಉಡು ಅಂಚ ಅಂಬಿ ಪಂಡೆ ಬೋಚಮ್ಮ ಇನ್ನೇನು ನೀರೊಟ್ಟಿ ಬರ್ಪೆ ಆನಂದ್ ಮತ್ತೆ ಅಂಚೆ ಚೂರು ಶೇಲೆ ಮಲ್ತೆ ಶ್ರೇಯು ಇನಿ ಬೊಕ್ಕ ಯಾಲ್ನ ಕೂಡ ಇತ್ತೆ ಆಗ್ಲೇನು ಪೋದು ಅಲ್ಲಿ ಬಿಡ್ದು ಬರ್ತಾರ ಕೂಡ 7 ಗಂಟೆ ಏನಾಗ ಕೂಡ ಲೆತ ಬರ್ರ ಪೋಡು ರಡ್ರಡ್ ಕೆಲಸ ಹಾಪುನು ಪಂಡದು ಲೆತ ಬತ್ತೆ ಎಂತು ನನ್ನೈತೆ ಕತ್ತಲೆಗೆ ಪೂರ ಎಂಕ್ಲ ಹೊರತ ಬೇಲೆ ಆದ ಅಕ್ಲೆಗ್ ಹೋಮ್ ವರ್ಕ್ ಆನೆ ಮಲ್ಪ ಪಂಡದು ಅಚ್ಚುಗ್ಲ ಶ್ರೇಯುಗ್ಲ ಐತೆ ಆನಿನಿ ಒಂಜಿ ಸರ್ಪ್ರೈಸ್ ಗಿಫ್ಟ್ ಬರ್ತದೆ ದಾಯ್ತಾ ಪಂಡದ ನಿಕ್ಲೊಟ್ಟಿಗೆ ನೇನು ವೀಡಿಯೋ ಮಲ್ತು ಶೇರ್ ಮಲ್ತೊಂದು ಅಕ್ಲೆ ಕೊರ್ಕ ಪಂಡದಿನಿ ವೀಡಿಯೋ ಮಲ್ತೊಂದಲ್ಲೇ ಅಚ್ಚು ಇಗ್ಲಿ ಒಂದು ಸರ್ಪ್ರೈಸ್ ಗಿಫ್ಟ್ ಕೊಣತ್ತೆ ಅಂದ ಅದಾದಿ ಪನ್ ಚಾಕ್ಲೇಟ್ ಅತ್ತು ಬಿರಿಯಾನಿ ಅತ್ತು ಕಬಾಬ್ ಅತ್ತು ಬನ್ಸಲ್ಲ ಮಾರಾಯ ನೀನು ಎಂತ ಮಾರಾಯ ಎಲ್ಲ ತಿನ್ನೋದ್ ಬಗ್ಗೆ ಯೋಚನೆ ಮಾಡ್ತಾನೆ ಅಂದಪ್ಪ ಈ ತಿಂದು ಈತು ತೋರಾತ ತೋಜುನತ ಈ ಪನ್ಪುನಕ್ಕೆ ಎನ್ನಾಗುಂಡತ್ತ ಮಾರಾಯ ತಿನ್ಪುನ ಇಷ್ಟ ಪನ್ನಾಗದು ಏತು ತಿನ್ಪ ಅನ್ಕ್ರೆ ಪೋಡು ತಿನ್ಪುನ ಈತು ವನಸ್ ಮಲ್ಪುನ ಈತೆ ದೋಸೆ ಮಲ್ತಲ್ಲತ್ತು ರಡ್ಡು ಬೋಡು ಮೂಜಿ ಬೋಡುಕೇನು ತಿನ್ಪುನ ಒಂಜಿ ದೋಸೆ ಅದಾ ಓಕೆ ನಿಕ್ಕ ತೊಯ್ಕೊಡ್ದಾಯ್ತಾ ಅಂದು ಜಸ್ಟ್ ಅಂತ ತೋಚದೆ ಅಚ್ಚು ಶ್ರೇಯು ಮಲ್ಪದಲ್ಲ ಸರ್ಪ್ರೈಸ್ ಶ್ರೇಯು ಸರ್ಪ್ರೈಸ್ ಐ ಬಾರ್ದು ಬಲೆ ಅಲ್ಪ ಓಕೆ ಐತೆ ಫಸ್ಟ್ಗೆ ಶ್ರೇಯುಗ
ಸೆಕೆಂಡ್ ಅಚ್ಚುಗು ತುಲೆ ಓಪನ್ ಮಾಡ್ತುಲೆ ಇಡೆ ಬಲ್ಲಿ ಮುಲ್ಕುಲು ಒಂದು ಓಪನ್ ಮಾಡ್ತುಲೆ ಇಷ್ಟ ಅಂಡ ಶ್ರೇಯಗು ನಾದು ಇಷ್ಟ ಅಂಡ ಅಚ್ಚುಗೆ ಇಷ್ಟ ಅಂಡ ಸೂಪರ್ ತೋಜನ ತಚ್ಚು ಇಂದು ಸಿಲ್ವರ್ ಚೈನ್ ದೃಷ್ಟಿ ಮನಿ ಬರ್ಪಡತ್ತೆ ಅವು ನೆಟ್ ಕೆಂಪುಲ ಕಪ್ಪಲ ಬೀಡ್ಸ್ ಉಂಟುಲಿ ನೆಟ್ಟು ವೆರೈಟಿ ಬೀಡ್ಸ್ ಬರ್ಪುಡಿದೆ ಕಲರ್ ನೀಲಿ ಬರ್ಪುಂಡು ಬೊಕ್ಕ ಗ್ರೀನ್ ಕಲರ್ಡ್ ಅಂತೆ ಬುಳ್ದು ಕಲರ್ಡ್ ಅಂಚೆ ಪೂರ ಕಲರ್ ಇಟ್ಟು ಬೀಡ್ಸ್ ಬರ್ಪುಂಡು ಶ್ರೇಯು ಅಚ್ಚು ಇಷ್ಟ ಅಂಡ ಇದಕ್ಕೆ ಶ್ರೇಯಿಗೆ ಇಷ್ಟ ನಿಮಗ ಶ್ರೇಯು ಇದಕ್ಕೆ ಇಷ್ಟ ಅಂಡ ಏತ್ ಇಷ್ಟ ಅಂಡ ಆತ್ ಏತ್ ಇಷ್ಟ ಅಂಡ ಏತ್ ಇಷ್ಟ ಅಂಡ ಏತ್ ಇಷ್ಟ ಅಂಡ Yes. ಯಾವ ಮಗ ಯಾವ ವೆರೈಟಿ ಬೀಡ್ಸ್ ಬತ್ತನ ಮಾಲೆ ಉಣ್ಣೆಟ್ ಬಟ್ ಎಂಕಿಂದು ದಾಯಿ ಇಷ್ಟ ಏನಪ್ಪ ಅಂಟ ಒಂಚೂರು ಡೀಸೆಂಟ್ ಲುಕ್ ಬ್ಲ್ಯಾಕ್ಲ ಕೆಂಪುಲ ಶೋಕೊಂಡು ತೀಯರ ಬೊಕ್ಕ ನೆಟ್ಟತ್ತೆ ಒಂಜಿ ಎಲ್ಲಿ ಒಂಜಿ ತೊಲೆ ಪೆಂಡೆಂಟ್ಲ ಪಾಡ್ದುಂಡು ನೆಟ್ ಫಸ್ಟ್ಗೆ ಎಂಕ್ ಈ ಒಂಜಿ ಗದೆ ಪೆಂಡೆಂಟ್ ತಿಕ್ಕಿರೋದು ನೆಟ್ ಏನು ರಡ್ ಎಕ್ಸ್ಟ್ರಾ ಪೆಂಡೆಂಟ್ ಸೆಲೆಕ್ಟ್ ಮಂತಿತ್ತೆ ಒಂಜಿ ಎ ಅಕ್ಷರ ಬತ್ತನವಲ್ಲ ಬುಕ್ ಒಂಜಿ ಎಸ್ ಲೆಟರ್ ಬತ್ತನ ರಡ್ ಸಿಲ್ವರ್ ಪೆಂಡೆಂಟ್ ಇತ್ತಂಡು ಐನ್ ಸೆಲೆಕ್ಟ್ ಮಂತಿತ್ತೆ ಎಂಕ್ಲ ಶೋರೂಮ್ ಸುಮಾರು ಜನ ಕೇಂಡೆ ನನ್ನ ಶೋಕುಂಡ ಅಂದ ಐಕಾಗ್ಲಿ ಫಸ್ಟ್ ಪಂಚಿನ ಬಂಡಿನ ದೃಷ್ಟಿ ಮನಿಕ್ ಪೆಂಡೆಂಟ್ ಶೋಕ್ ತೋಜ್ಜಿಂದು ಒಕ್ಕ ಅವು ಆಂಜನೇಯನ ಗದೆ ಉಂಡತ ಅವದು ತೋಲೆ ಶೋಕುಂಡು ಇಲ್ಲಿಯ ಗದೆ ಇಲ್ಲಿ ಇದು ಚೋಟಾ ಗದೆ ಅದೇ ನನ್ನ ಧೈರ್ಯ ಬರ್ಪುಣ ನಿಕ್ ಮುರಣಿ ಆಯನೆ ಪನ್ಪುಣ ಮಾತೆರಡ್ಲ ಆಯ್ ಪನ್ಪುಣ ಆಯನ ಫ್ರೆಂಡ್ನಾಗಲ ಎರಡೋನ ಒಂಜಿ ಆಂಜನೇಯ ಸ್ವಾಮಿನ ಒಂಜಿ ಗದೆ ತಂಚಿನ ಒಂಜಿ ಪೆಂಡೆಂಟ್ ಉಂಡಿಗೆ ಐ ಪನ ಒಂದಿತ್ತೆ ಅಮ್ಮ ಅಕ್ಲೆ ಪೂರ ಮಸ್ತ್ ಸ್ಟ್ರಾಂಗ್ ಉಳ್ಳೇರಾಗ್ಲಿ ಮಸ್ತ್ ಧೈರ್ಯ ಉಂಡಾಗ್ಲಿ ದಯ ಪಂಡ ಅಕ್ಲನ ಕಿಕ್ಕಿಳ್ಳು ಆಂಜನೇಯ ಸ್ವಾಮಿನ ಗದೆ ಒಂಜಿ ಪಾಡ್ದು ಒಂಜಿ ಚೈನ್ ಉಂಡು ಅಂಚೆ ಇಂಕ್ಲದೆ ತೊನೋಡತ ಅನ್ಪನ್ ಒಂದಿದ್ದೆ ಪಂಡ ಆಯ್ಕೆ ಬೋರ್ಡ್ ಒಂದು ಮನಸ್ಸುಂಡು ಈ ಸತಿ ಈ ಕೋಡೆ ಮಂತೆ ಅಂಡತ ಕೋಡೆ ಸ್ಯಾಲ್ರಿ ಬರ್ಪುಂಡು ಕನ್ಫರ್ಮ್ ಇತ್ತಂಡು ಕರಿಸತ್ತಿದ ಗ್ರೇತ್ ಹೋಯ್ತೆ ಅಂತ ತಾನ ಜೋಕ್ಲಿಗೆ ಒಂಜಿ ಪತ ಬರೋಡು ಪಂಡದು ಪಂಡ ಕೆಕ್ಕಿಲಾಗ್ಲ ಬೋರ್ ತೋಜೋಯ್ತಾನೆ ಇಂಕ ಒಂಜಿ ದೃಷ್ಟಿ ಮನೆ ಎಲ್ಲ ಪಾರೋಡು ಒಂದು ಗ್ರೇತ್ ಹೋಯ್ತೆ ಈ ಸತಿ ಪತ ಬತ್ತೆ ಮಸ್ತ್ ಖುಷಿ ಆಡ್ ದಯಪಡ್ಡ ತುಲೆ ಜೋಕ್ಲಿಗ್ಲ ಭಾರಿ ಖುಷಿ ಅಂಟುದು ಎಂಕದೆ ತೊನ್ನಿಡ್ಲ ಇಂಕ ಜೋಕ್ಲಿದೆಲ್ಲ ತುಗೊರ್ಪಣ ಮಸ್ತ್ ಖುಷಿ ಆಪುನ ದಯಪಂಡ ಆಗ್ಲ ಮೋನಡ ಖುಷಿ ತೂನಗುಂಡತ ಬಕ್ಕಲ್ಲ ಖುಷಿ ಆಪುನ ಇಂಕ ಶೋಕ್ ತೋಜ್ವೇನೆ ಶ್ರೇಯು ಶೋಕ್ ತೋಜ್ವೇತ ಓ ಭಾರಿ ಪೊರ್ಲು ತೋಜ್ವೆಯಾ ಅಮ್ಮ ಥ್ಯಾಂಕ್ಸ್ ಅಮ್ಮ ಓಕೆ ಮಗ ಥ್ಯಾಂಕ್ ಯು ಮಗ ಓಕೆ ಅಂದು ಜೋಕ್ಲಿ ಖುಷಿ ಆಯ್ನು ತೋದು ಎಂಕ್ಲ ಮಸ್ತ್ ಖುಷಿ ಆಂಡ್ ಎನ್ನ ಖುಷಿನ ನಿಕ್ಲೊಟ್ಟಿಗೆ ಏನು ಶೇರ್ ಮನ್ಪೊಡು ಪಣದು ಈ ವಿಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ತೊಂದುಲ್ಲೆ ಸೊ ಮಲ್ಪ ತೂಲಿ ಎಂಕ್ಲ ತೊಲಸಿದೈ ತೊಲೆ ಸತ್ತಿಲ ಎಡ್ಡೆ ಬಂಬಲಾದ ಬರ್ತದಂಡು ಕರಿಸತ್ತಿದ ತೊಲಸಿದೈ ತೂಡು ಎಂಕ್ಲ ಫುಲ್ ಯೂತ್ ಎತ್ತರ ಬರ್ತದುಂಡು ಅದು ಫುಲ್ಲು ಪದೂರ ಇತ್ತಲ್ಲ ಮಾತಕ್ಕೆ ನೋಯ್ತಾರೆ ಎಂಕ್ಲ ದಾಯ್ತ ಪಾಡುವರೆಗೆ ತೊಲಸಿದೆ ದಾಲ ಪಾಡ್ಸೆ ಎಂಕ್ಲ ಖಾಲಿ ಕಾಂಡೆ ಮೀದು ಬತ್ತದಾರ ನೀರು ಪಾಡುವೇರು ಬೊಕ್ಕ ರಾತ್ರಿ ಒಂಜಿಯನ್ ದೀಪ ಹತ್ತಿವೆ ಆದಿ ಬೊಕ್ಕ ಐಕಿಂದು ಸ್ಪೆಷಲ್ ಆರೈಕಿದ ಆಲ ಮಲ್ಪುಜೆ ಎಂಕ್ಲ ತೊಲಿಸತ್ತಿಲ್ಲ ಲಾಯ್ಕೆ ಬರ್ತನೆ ಖುಷಿ ಆಗ್ಬಿಡು ಹೆಂಗೆ ತೂನಾಗ ಎಂಕ ತೊಲೆ ಅಂಡ ಕರಿಸತ್ತಿದ ದೈ ದೆಪ್ಪರೆ ಹೆಂಗೆ ಮನಸ್ಸೇ ಜನ ಎಂಕ್ಲೇಗ ದಯಪಂಡ ಫುಲ್ಲು ಎತ್ತರು ಯೂತ್ ಆಗಲೆ ಇತ್ತು ನಾವು ಸೂಪರ್ ಇತ್ತು ಬೊಕ್ಕ ಅವು ದೈ ಸೈತ್ತುಂಡು ಟೈಮ್ ಆಯ್ತನತೆ ಮಸ್ತ್ ಅಂಚೆ ದೈ ಫುಲ್ ನುಂಗು ಇತ್ತನ ಏನ ಇರೆ ಪೂರ ಉದುರ್ದಿತ್ತಂಡು ಅಂಚೆ ಬೊಕ್ಕ ಏನು ಎತ್ತದು ಒಂದು ಈ ಸತಿ ನಡ್ ನಾವು ಬೇಗ ಮಲ್ಲ ಹಣ್ಣು ಮಾತ್ರ ಅಂದು ಸೊ ಒಂತೆ ಬಜ್ಜಿ ಬಜ್ಜಿರ ಬಾಕಿ ಆಯ್ತು ತೋಟೋಡು ಪೂರ ಇತ್ತೆ ಒಂಜಿ ರೌಂಡ್ ತುಲೆ ಪೂರ ಮುದೆಲ್ಡ್ರ ಪೂರ ಒಂದು ಉಂಡು ಬಜ್ಜಿ ಬೊಲ್ಪ ಲಕ್ಕದು ಡ್ಯೂಟಿ ಪ್ಯಾರ ತುಂಬ ಒಂಜಿ ರೌಂಡ್ ಪೂರ ಬಜ್ಜಿದು ಪೋಡು ಒಂದು ಗ್ರೇಪುನೆ ಯಾನು ಅಂಡ ಬೊಕ್ಕ ಟೈಮ್ ಆಪುಜಿ ಬೊಕ್ಕಲ ಮಕ್ಳೇನು ಪಿದಾಡ್ ಪೊಡ್ದು ಯಾನ್ ಪಿದಾಡ್ದಾಗ ಲೇಟ್ ಆದಿಪ್ಪುಂಡು ಐಗು ಜಾಕಿ 2 ಜನ ಬಾರಿ ಜಾಲಿ ಡುಲ್ಲೇರು ಸುಮಾರು ಸಮಯ ನಿಕ್ಲೆ ನಿನ್ನ ನಾಯಿನ ತೋಜವಂದೆ ಟೈಗು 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 ಹಾಯ್ ಟೈಗು ಮುಳ್ತುಲಂಬೆ ಟೈಗು ಎಂಕ್ಲ ಟೈಗುಂತುಲೆ ಮಲ್ಲಾತೆ ಮಸ್ತ್ ಮಲ್ಲಾತೆ ನಿಕ್ಲೆಗೆ ಯಾನು ಎಲ್ಲೆ ಕಿನ್ನಿ ಪುನಗ ಅಪಗ ವೀಡಿಯೋ ತೋಜ ಇತ್ತೆ ನಿಕ್ಲೆ ವೀಡಿಯೋ ಮಲ್ತದ ಇತ್ತೆ ತೊಲೆ ಇತ್ತು ಮಲ್ಲ ಐತೆ ಜವನಿಂದ ದೊಂಚಿ ಕುಡೊಂಜಿ ನಾಯಿ ಪತ ಬತ್ತ ಎಂಕ್ಲ ನೆಕ್ ಉರು ಆಪುನೆಗ ನಿಕ್ಲೆ ಗೊತ್ತು ಎಂಕ್ಲ ರೂಸಿ ಹುಷಾರಿಜಂದೆ ಸೈತಂಡು ಅಂಚನೆ ಕೊಂಜೆ ಉರು ಆಪು ಮುಂದೆ ಕುಡೊಂಜಿ ನಾಯಿ ಪತ ಬತ್ತ ಎಂಕ್ಲ ನೆನ್ನಪು ದರಂಚ ಜಾಕಿ ಹಾಯ್ ಜಾಕಿ ತೊಲೆ ಕಲರ್ ಸೇಮ್ ಉಂಡು ಅಂಡ ಕಣ್ಣು ಚೂರು ವ್ಯತ್ಯಾಸ ಉಣ್ಣೆತ್ತ ನೆನ್ನ ಕಣ್ಣು ತೊಲೆ ಪುಚ್ಚೆ ಕಣ್ಣು ಇದು ಬ್ಲ್ಯಾಕ್
ಮಸ್ತ್ ಖುಷಿಟ್ಟುಲ್ಲ ರಡ್ಲ ಅಂಚ ಪಾಪ ಮುಂಜಾನೆ ಮಸ್ತ್ ಬೇಜಾರಾತು ಅವು ಎಂಕ್ಲ ರೂಸಿ ಸೈನಾಗುಂಡತ ಯಾನು ಇಡ್ಡಿ ದಿನ ಬೀಳ್ತದೆ ಏನು ಬೇಕಾ ವೀಡಿಯೋರ ಮಲ್ಪೋಡಂಗೆ ತೋಯ್ತೆ ಯಾನು ಹೆಂಗೆ ಬೇಕಾ ಸರಿ ಆಯ್ತು ವೀಡಿಯೋ ಮಲ್ಪರೆ ಅಪ್ಪಾಗ ಶೋರೂಮ್ಗೆ ಏನು ಅದಕ್ಕೆ ಜ್ಯುವೆಲ್ರಿ ಶೋರೂಮ್ಗೆ ಜಾಯ್ನ್ ಆಯ್ನ ಫಸ್ಟ್ ಅಪ್ಪಾಗ ಒಂದು ಸಮಯ ಒಂಜಿ 2 ತಿಂಗಳ್ದಾನ ಆದಿತ್ತು ತೋಜೋಡು ಸಡನ್ ಆಗಿ ಹುಷಾರಿದ್ದೆ ಕಫ ಫುಲ್ ಬ್ಲಾಕ್ ಆದು ನಾನು ಆಯ್ತು ಸೈತಂಡು ಯಾನ್ ಕೈತಿ ಹುಷಾರಾವು ಪಂಡದು ಬೇರೆ ಡಾಕ್ಟರ್ ಲೆತ್ತೋದು ಮರ್ದು ಬರ ಪತ್ತವತ್ತೆ 2-3 ಸತಿ ಈಗ ಲಾಸ್ಟ್ ದಾನಿ ಒಂಜಿ ದಿನ ಐನ ದುಮ್ಮನಾನಿ ಐಕ್ ಲಕ್ಕೆರ ತಿರೋಯ್ಜಾನ ಬಕ್ಕಂಬೇರೆ ಕಾರ್ಡೆ ಪತ್ತ ಪೋಯಿ ಬಣ್ಣ ಸ್ಕೂಟರ್ ಐ ಕುಂತಾರ ಕಷ್ಟ ಆಪಂಡತ ಕಾರ್ಡ್ ಪಾಡ್ದು ಲೆತ್ತೋದು ಮರ್ದು ಬರ ಪತ್ತ ಬತ್ತದು ವಯ್ಯಾಗ ಫೋನ್ ಮಲ್ತಂದುಲ್ಲೇರು ನಮ್ಮ ರೋಜ್ ಸೈತಂದು ಯಾನ್ ಶೋರು ಮುಡುಲ್ಲ ಹಿಂಗೆ ಕಸ್ಟಮರ್ ಅಟೆಂಡ್ ಮಾಡ್ತಿರಲತ್ತು ಬಿಡಿರ್ಲತ್ತು ಕನ್ನಡ ದರ ನೀರು ಅದೊಂದು ನಾತು ಬೇಜಾರತ್ತೆ ನಿಂಗೆ ಬಟ್ ಆತ ಎಲ್ಲೇ ಬಾಲ್ಯದಲ್ಲಕ ಬಾಲ್ಯದಲ್ಲಕ್ಕೆ ಏನು ಆತ ಪ್ರೀತಿ ಎಲ್ಲೇ ಕಿನ್ನಿನ ಕೊನತ್ತೆ ಅನ್ ಸಾಕದಿತ್ತೆ ಆಯ್ತಾ ಅಣ್ಣ ದಾಲ ಮಲ್ಪಲೆಕ್ಕಿಜ್ಜಿ ನಮ್ಮ ಎಣ್ಣಿಲೆಕ್ಕ ಅಪೂರ ಆಪುಜತೆ ಸೊ ಅಂಚ ಐರ್ದು ಬುಕ್ಕ ಐನ ನೆನಪೋಗಿ ಬಡದು ಕೊಡೊಂಜಿ ನಾಯಿ ಪತವತ್ತನ ಮತ್ತು ನೆಕ್ ಉರುವಾಪುನೆಗ್ಲ ಆಪುಂಡು ಬುಕ್ಕ ಎಂಕ್ಲೆಗ್ಲ ಒಂದು ಸಮಾಧಾನ ಇಪ್ಪುಂಡು ರಡ್ ನಾಯಿ ಇಪ್ಪುನಾಗದ ಒಂದೊಂಜಿ ಬೇಜಾರು ಮಲ್ತೊಂದು ಇಪ್ಪುನತ ಚೂರೇನ ಬಜ್ಜಿ ಪುರ ಪಜ್ಜಿದ್ದು ಒಂತೆ ಬೇಳೆ ಪುರುಂಡ ಪುರ ಕಂಟಿನ್ಯೂ ಮಲ್ಪೆ ಅಂಚನೆ ಈ ವಿಡಿಯೋ ನೀಡಿಗೆ ಮುಗಿತೊಂದುಲ್ಲೆ ನೆಕ್ಸ್ಟ್ ತೆಕ್ಕ ಕೊಡೊಂಜಿ ವಿಡಿಯೋ ದೊಟ್ಟಗು ಅಡೆ ಮುಟ್ಟಾಗ ನಿಲ್ ಕಾತೊಂದು ಪ್ಲೇಟ್ ಟೇಕ್ ಕೇರ್ ಬಾಯ್ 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 ಮಾಟೇರ್ಲ ಬಾಯ್ ಬಾಯ್